ಆಪುನ ತೂಯಿ ನಾನು ಬಣ್ಣಗಣೆ ಒಂತೆ ಬರ್ತೀವಿ ಪೂರ ಬಿರ್ತೀರಿ ಆಯ್ತು. ಅಲ್ಲ. ಹೇಳಿ. ನನ್ನೆಲ್ಲ ಸರಿ ಮಾತಾಡ್ಬೇಕು. ಸರಿ ಬರ್ತೀವಿ ಅದೇ ಹೊರಡ್ದವ್ರನ್ನೇ ಬತ್ತದು ಎಂಕಿ ಸಾಂಟಿ ಅತ್ತ. ಈ ಸಾಂಟಿ ನಂಚಿತ್ತಿನ ನರಮಣಿ ಏ ನಿನ್ನ ಇಲ್ಲು ಓಡು ನಿನ್ನ ಅಪ್ಪೆ ಮೇರ್ ನಿನ್ನ ಅಪ್ಪೆಗಳ ಅಮ್ಮೇರೆಗಳ ಸಂಬಂಧ. ಹ್ಮ್ ನೀನು ಅಪ್ಪೆಗೆ ನಮ್ಮ ಸಂಬಂಧದ ಸಂಬಂಧ ಅದ ಅದ. ಕಣ್ಣನ್ನು ಬಿಡುವುದಿಲ್ಲ. ಕಣ್ಣಲ್ಲಿ ಬಡಿದ ಹೆಂಗ್ ಗೊತ್ತು ಮರೆ? ಮುಖದಾಗ ಏನು? ಬೇತ ಸಂಬಂಧ ನಿಜ ಉಂಡು. ಜೋಕುಲಿತ್ತನ್ನ. ಆ ಕಣ್ಣಲ್ಲಿ ಬಡಿದಿಗೆ ಸಂಬಂಧ ಉಂಡು. ಎಂಚ? ಒಂಜ ಚಿಕ್ಕಪ್ಪನ ಮಗಳೆ. ಈ ಮಾಮಿನ ಮಗಳೆ ಅಂಚು ಸಂಬಂಧ. ಈ ಎಂಡ ಬಾತಿರು ಎಂಡವರು ಕಲ್ಪೋಡ್ಸಿಂಕೋ ಬರ್ತಿನ ಕಮ್ಮಿ ಆತು ಬನ್ನಿ. ಅಂಚ ಮೂಳು ಬಾತಿ ನಾಡೊಂದುಲ್ಲತ್ತ ದಾದಲ ಆಡುವ. ಏರು ಇತ್ತ ನಾಡ್ರ ಈ ಯಾನ? ಏರಿ ಏರಿ ತಾಂಡಿನ ಏರು ಪುಣ್ಯಾತ್ಮ ಏನೇ ಬುಧರ ಏನ ಬುಧರ ಏನೇ? ಏನು ಎನ್ನ ಬುದಾರ? ಹಾ. ದಯ ಬಂದ್ಬೇಕಂತ. ಹಾ. ನೀನು ತೂನಗ ಪಾಪದ ಕಥೆ. ಪಾಪ ನಾ ಪಾಪದ ನಿಜ ಅತ್ತಾ? ಹಾ. ಅಂತೂ ಎನ್ನ ಬುದರ ರವಿ ತೇಜಿ ಏನು? ಗೊತ್ತೈತೆ. ರವಿ ತೇಜಿ. ರೈತೇಜಿ. ಉದರ ಕೇಳಿದ್ಯಾ ನೀನ ಅಪ್ಪೆ ಮೇಲೆ ಉದರ? ಆದಿಪ್ಪು. ಅದು ಬಾರಟ್ಟೆ ಉದರ. ಅಂತ ಬಂದದ್ದು ಈ ರೀತಿ ಬರಲು ನನ್ನ ಕಾರಣ ನೀನು ನಂದಾವರದ ಸುಲಗಿ ಧೀರೆ ಬಂಡದ ಲಡಾಯಿ ಕಲಕೋದು ಬತ್ತನೆ. ಲಡಾಯಿದ ಕಲಟು ಪಗೆಮಾನಿನ ಸೋಪದ ಬತ್ತನೆ. ಅಂಚ ವಿಷಯನು ಅರಸುಲ ತಿರುಪ ಅನುಬಿತಾನೆ. ಈತ ಪೆಟ್ಟು ಮಂತ್ ಬತ್ತೀನಿ. ಅಂದು. ಪೆಟ್ಟು ಮಂತ್ ಬತ್ತೀನಿ. ಅಂದು. ಇನ್ನೋಲ ಪೆಟ್ಟು ಮಾಡ್ಕೋಣ. ಆಯ್ ಪೆಟ್ಟು ತಿಂದಿನೇ ಪಾಪದ ಏನು ಜೋಡ್ತೇನೆ? ತೋರಿಸಿ. ಜೋರ್ತೇನ. ಹಾ ಅಂಚ ಗೆಂದುದು ಬತ್ತೀನಿ. ಅಂದು. ಆಹಾ ಆಡ ಆಡ್. ಈ ಪಾಪದ ಮತ್ತೆ ಆಕರದಲ್ಲಿ ಪಾಪದ ಕಲೆ. ಪಾಪದ ಕಲೆ ಆಕನಂದ್ರೆ ಮರಲೇ ಇಲ್ಲ ಅಂತ. ಯಾಣ ಐಕ್ಯತೆ ಆಪುಜಿ. ಐಕ್ಯ ಬಿಡ್ತು ಬಿಡ್ತೀನಿ ಬದಲತಾ ಯಾನ ಕೆಂಚೆ ಬಣ್ಣ. ಕೆಂಚಿ. ಯಾನ ಬಜಿ ಬಡ ಬರ್ತಡೆ ಬಿಡ್ತು ಮಲ್ಲೆ. ಅಣ್ಣ ಈ ರೀತಿ ಬರಲು ನನ್ನ ದಾದನ ಮಂಡೆ ವೆಚ್ಚ ಸ್ವಾಮಿ. ಅದ್ಯ ಮಂಡೆ ವೆಚ್ಚ ಕರ್ಪಣೆ ಮಾಡ್ತ ಮಾರೆ. ఒక దాని మరి ಮಾತೆಲ್ಲ ಬಂಟ್ಲೇರಿ. ಅರಗಲಿಗೆ ನಿದ್ರೆ ಬರೋದು ಅಂಡ ಚೂರು ದೆತ್ತ ನೋಡುದು ಅಂಚೆ ಬರ್ಬೋದು ಅಂಚ. ನಿದ್ರೆ ಬರೋದು ಅಂಚ. ಹೆಂಗು ಸ್ವಾಮಿ? ಇಕ್ಕ ವಿಷಯ ಮರಣ. ವಾ. ಇತ್ತೆ ಅವನೇ ನಂಬುದು ಬರ್ತನೆ. ಅಲ್ಲ. ಬರ್ನ ನಿದ್ರೆ ಬರೋದು ಮತ್ತ. ಅಲ್ಲ. ಕಾಂಡಿರ್ದು ಬಯ್ಯ ಮುಟ್ಟ ಬೇಕರ್ ಸಿಂಗ್ ಬೆಲ್ನಾಗೆ ಆಗ ನಿದ್ರೆ ಬರೋದು. ಹೀರು ಬರ್ಪರೆ ಬೇಕಾದ್ರೆ ಸಿಂಗ್ ಬೆನ್ನಡುಂದು. ಬೇಲೆ ಕೊರ್ಪುನಿ ನರಮಣಿ ಇರು ಸ್ವಾಮಿ. ಈ ನಮನ ಪಡು ನಾನು ಯಾರಲ್ಲ ಬೇರೆ ಕೊರು ಮನೆ. ಇಂದು ಬೇಲೆ ಕೊರ್ಪುಜಿ ಸ್ವಾಮಿ ಒಂಜಿ ಬೇಲೆ ತಿನ್ನ ಬಳ್ಳೆ ಮಾರೆ. ಬೇಲೆ. ಬರೇ ಈ ಬೇಲೆ ತಿನ್ನ ಬಳ್ಳೆ. ಖಂಡಿತ. ನಿನ್ನ ಸ್ಥಿತಿನ ತೂದಾನಗ ನಿನ್ನ ಗುರ್ತು ಬಾರ ಮನಸ್ಸು ಇಂಕೆಕ್ಕಿ ನಿಕ್ಕಿತ್ತೆ ಬೆನ್ಪುನ ಮನಸ್ಸು ಉಂಟತ್ತ. ಯಾನ ಪರ್ಪುನು ಮಾತ್ರ ಎನ್ನ ಮನಸ್ಸು ಎಟ್ಟುಂಡು. ಖಂಡಿತವಾಗಿ ನಾನು ಒಂಜಿ ವಿಷಯ. ಹೂವಣ್ಣು ಒಂಜಿ ಬೇಲೆ ಕೊರಿಯಂಡ ಇನಿಕೆ ಈರ್ನ ಆಜಬಾರ್ದು ಮನ್ಪೆ ಪರ್ಪುನ ಅಲಕ ಉಡುಪೆ ನಾಡತ್ತ. ಯಾನ್ ಈ ಭೂಮಿದ ಮಿತ್ತಿ ಇಪ್ಪುನು ನಿಕ್ಕ್ ಆಸೆ ಇಜ್ಜ? ಉಂಡು. ಬದುಕುನ ಆಸೆ ಇಜ್ಜ? ಉಂಡು. ಬುಕ್ಕ ಎನ್ನ ಮಿತ್ತ ಆಜ ಮಾಡುವತ್ತ? ಬುಕ್ಕ. ಪರ್ಪುನದ ಬಗ್ಗೆ ಗುರ್ತನ ಆಜ ಮಾಡಿ ಗೊತ್ತುಂಟ ಎಲ್ಲ ಏರಲ್ಲ ಬೇಸ ಸಿಕ್ಕಿ. ನಮ್ಮರ ಮರೆ ಯಾನ್ ಗುರ್ತೆ ಬಲ್ಲಾಕಿ ಒತ್ತಾಯ ಇಲ್ಲ ಹೋಗ್ಬೇಕು ಅಪ್ಪ ದಾನ ಹಾಕುನು. ನಿನ್ನ ಗಂಗಾಸರದ ಮಿತ್ತ ಆಜಬಾರ್ದು ಮನ್ಪೆ ಪರ್ಪುನ ಉಡುಪೆ. ಖಂಡಿತ. ಆ ಬೇಲೆ ಕೊಡು. ಈ ಬೇರೆ ದುಮ್ಮು ಮಾಡ್ತಾನ ನಾನು ಪರ್ಪನೇನು ಗುಡಿ ಅನ್ನ ಅಲ್ಲ. ಬೇಲೆ ಕೊಡು. ಯಾರು ಬೇರೆ? ಭಾರಿ ಖುಷಿ ಆಯ್ತು ಮಾರೆ. ಯಾರು? ಖಂಡಿತ. ಮಂಡೆ ವೆಚ್ಚ ಮಾಡ್ಕೊಡ್ತೀವಿ ಬೇರೆ ಯಾರು ಹೆಚ್ಚು ಕೊಟ್ಕೊಂಡಿದ್ವಿ. ಎದು ಕೊರ್ಪ. ಬೇರೆ ಯಾರು ಬರ್ಪೆ? ತುಲೆ ದೇವರು ಉಳ್ಳೇರು ಪನ್ಪುನು ನೆಕ್ಕಿ ನಮ್ಮ ಒವ್ವಲ್ಲ ಪ್ರಪಂಚಡ್ ಒಂಜಿ ಎಟ್ಟೆ ಬೇಲೆ ಮಲ್ತುಂಡ ದೇವೆರು ಏರ್ಲಾಲ್ ಒಂಜಿ ರೂಪೋಡು ಬರ್ಪೇರು ಪನ್ಪುನೆಕ್ ಬೇರೆ ಒಂಜಿ ನಿದರ್ಶನ ಇರೆಂಗ್ ಬೇಲೆ ದೆತ್ತು ಕೊರ್ಪಾರೆ ಸ್ವಾಮಿ. ಖಂಡಿತ. ಖಂಡಿತವಾಗ್ಲ ಅವಣ್ಣ ಎಲ್ಲೆಟ್ಟು ಒಕ್ಕ ಬರ್ಪುನೇನು ಗುರ್ತು ಯಾಲ ಒಂಜಿ ನರಮಲ್ಲೆಕ್ಕ ಅವಡು ಮುಲ್ಲೆ ಬೇಲೆ ಕೊರ್ಪರುತ್ತೆ. ಖಂಡಿತ ಬರ್ಪೆ. ಆವ್, ಆವ್, ಸಂತೋಷ. ಉಂದು ಅಣ್ಣ ಎಂಕೀರ್ತೆ ಬೇಲೆ ದೆತ್ತು ಕೊರ್ಪೆ ಬಂಡ. ಬೇಲೆ ಓವ್ಲ ಯಾನ್ ಬಾರಿ ನೀ ಹತ್ತಿರ ಬೆಳ್ಪುನ ನರಮೈ ಅವೇ ಅವಂದು. ನಿಷ್ಠೆ ಕೊಡು. ನಿಷ್ಠೆ ಬೋಡು ಬೇಲೆ ನಿಷ್ಠೆ ಬೋಡು ಒಂದು ಇರುಗಿಂಜಿನ ಬೇಲೆ. ಇಂಕ್ಲ ಬೇಲೆ. ಆ? ಬೇಲೆ ಜೀವ. ತೇ ಇರಗ್ ಬೇಲೆ ಇಜ್ಜ ಕಿಸೆಟ್ ಮುದ್ದ ಇರೋಂಡ ಒಳ್ಳೆ ಮುಟ್ಟೋಂಡು ಒಟ್ಟಿಗೆ ಬಾರ್ಗ ಹೋಗಿ ಮಂಡ್ಯ ಸಮಾಜ ದಿನ ಮಾತ ಬತ್ತದು ಎಂಕೆ ಬುದ್ಧಿ ಅನ್ಕೊಂಡು ಮಾರ್ಯಾರೆ ಅತ್ತೆ ಬೇಲೆ ದೆತ್ತು ಕೊರ್ಪೆಂದು ಬಣ್ಣ ಕೋಲ ಇತ್ತೇನೆ ಎಂಟು ಬೈಯಡು ಬೇಲೆ ದಿಕ್ಕು ನೀನು ದೆತ್ತು ಕೊರ್ಪುಣ ಆ ಮನುಷ್ಯಗೆ ಬೇಲೆ ಹೆಚ್ಚಿಗೆ ಬೊಕ್ಕ ಬೇಲೆ ದೆತ್ತು ಕೊರ್ಪುಣ ಅವು ಇತ್ತೆ ಲೋಕ ಅಂಚೆನೆ ಆತನೆ. ದಾನೆ? ಅಕಲ ಇಲ್ಲಲ್ಲ ಎತ್ತೇ ಸಮಸ್ಯೆ ಉಪ್ಪಾಡು ಬೊಕ್ಕೊಂಜಿಲ್ಲದ ವಿಷಯ ಮಾತಾಡ್ರೆ ಒಬ್ಬರಿಗೆ ಬೊಕ್ಕೊರಿಯಾಗಿ ಸಮಾಧಾನ ಮಲ್ಪು ಸುರುಕು ನಮ್ಮ ನಮ್ಮ ಕಾಡು ಉಂಟು ಒರಿಯಾಗ ಬುದ್ಧಿ ಮನ್ಪುಂಡ ಇರಗೆ ಬೇಲೆ ಬಂತೊಲ್ಲೆ ಬೊಕ್ಕಂಕೀರ್ ಬೇಲೆ ದೆತ್ತು ಕೊರ್ಲೆ. ಕಿಂಚ. ಏನು? ಈ ನಮನ ಇಂಚ ಬನ್ನ ತಾನೆ. ಯಾನು ಬುಕ್ಕರೆಲ್ಲ ಇಲ್ಲದ ವಿಷಯ ಬಾತೇರೆ ಒಬ್ಬನೇ ಆಗ್ತಿ ಬೊಕ್ಕ ಅಂದ್ಕೊಂಡೆ ನಾನು ಧೈರ್ಯ ಭಯ ಕಂಡೆ ಬನ್ನ. ಬಾಯ್. ಎಂಕ್ ಬೇಲೆ ನೀ ಕಂಟುಡು. ಅಂದ. ಖಂಡಿತ ದಿಕ್ಕುನು. ಅಂತ ಪಂಡದು ನಿನ್ನನ್ನು ಪುರ್ತು ಮಾಡು. ಮಾಡ್ತಾರಾ? ನಿಕ್ಲ ಬೇರೆ ಪದ ಬರ್ಪೆ. ಅವೇ ಇರೆ ನಿಗಲ್ ತಿಕ್ಕುನ ಬೇರೆ. ಖಂಡಿತ. ಹುಳು. ಬಲೆ ನಟು. ಬರ್ಪೆ ಅವಳು. ಖಂಡಿತ ಯಾನ್ ದೆಪ್ಪದು ಬರ್ಪೆ. ಅಂಜಂಡ ಅಂಜಂಡ ಅಂಜ.